ಹಾಯ್ ನಮಸ್ಕಾರ ಪುರೆರ್ಲ ಎಂಚೊಲ್ಲರು ಇಂಥ ವಿಡಿಯೋದ ಟಾಪಿಕ್ ದಾದ ಪಂಡ ಕೇರಳದ ಒಂಜಿ ತೆಯ್ಯಂದ ಬಗ್ಗೆ ತೆರಿಯೋನ್ಗ ಅವೇ ಪುಳಿಯೂರು ಕಾಲಿ ತೆಯ್ಯಂ ಇಂದು ಕಣ್ಣೂರು ಬುಕ್ಕ ಕಾಸರಗೋಡು ಒಂಜಿ ಜನಪ್ರಿಯವಾಯಿನ ತೆಯ್ಯಂದೇ ಪನೊಲಿ ನನ್ನ ಈ ತೆಯ್ಯಂದ ಪುದರೆ ಪನ್ಪಲೆಕ ಇಂದು ಪಿಲಿಕ್ ಸಂಬಂಧಪಟ್ಟಿನಂಚಿನ ಆರಾಧನೆ ಅಂಚನ ಬಲೆ ಈ ತೆಯ್ಯಂಗೆ ಸಂಬಂಧಪಟ್ಟಿನಂಚಿನ ಮೂಲ ಚರಿತ್ರೆ ಇಜ್ಜಿನ ಮೂಲ ಇನ್ನಲದಾದ ಪಂದು ತೆರಿಯೋನ್ಗ ಐರ್ದೊಂಬು ನಿಕ್ಲೆ ಈ ಚಾನಲ್ಗೆ ಫಸ್ಟ್ ಟೈಮ್ ಮಿಸ್ಟರ್ ಕೊಡ್ತೀನಿ ಸಪೋಸ್ ನಿಕ್ಲೆ ಈ ವಿಡಿಯೋ ಇಷ್ಟ ಅಂಡ ವಿಡಿಯೋಗಿಂಜಿ ಲೈಕ್ ಕೊರ್ಲೆ ಅಂಚನೆ ಚಾನಲ್ಗೆ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪುಳಿಯೂರ್ ಕಾಲಿ ತೆಯ್ಯಂಗೆ ಸಂಬಂಧಪಟ್ಟಿನ ದಂತಕಥೆದ ಪ್ರಕಾರ ದುಂಬುಗುವರ ಶಿವ ಪಾರ್ವತಿ ತುಳುವನಂ ಇಜ್ನ ತುಳುವಂ ಕಾಡದ ಮೂಲಕ ಸಂಚಾರ ಮಲ್ತೊಂದು ಇಪ್ಪರಿಗೆ ಅಕ್ಲೆಗೆ ರಡ್ಡು ಪಿಲಿ ಅನ್ಯೋನ್ಯಡು ಇಪ್ಪುನ ತೋಜಿದ್ ಬರ್ಪುಣಿಗೆ ಅಂಚಾದ ಶಿವಪಾರ್ವತಿನಗಲ್ಲ ಪಿಲಿತ ರೂಪನ ಪಡೆವೆರಿಗೆ ಶಿವ ಪುಲಿಕಂಡನ್ ಆಂಡ ಪಾರ್ವತಿ ಪುಳಿಕರಿಕಾಲಿ ಆಂಡ್ ಇಂಚ ಕಾಡಡಿ ಶಿವಪಾರ್ವತಿನಕಲು ಪಿಲಿತ ರೂಪಡು ಒಂತೆ ಸಮಯ ಬದುಕೇರು ಒಂತೆ ಸಮಯದ ಬೊಕ್ಕ ಪುಳಿಂಕರಿಕಾಲಿ ಪಂಡ ಪಾರ್ವತಿನ ರೂಪಡಿಪ್ಪುನ ಪುಳಿಂಕರಿಕಾಲಿ ಐನ ಪಿಲಿತ ಕಿನ್ನಿಗೆ ಜನ್ಮ ಕೊರ್ಪಲು ಅವೇ ಕಂಡಪುಲಿ ಮಾರಪುಲಿ ಕಾಳಪುಳಿ ಪುಳಿಯೂರ್ ಕನ್ನನ್ ಪನ್ಪುನ ನಾಲು ಆನು ಪಿಲಿ ಬೊಕ ಒಂಜಿ ಪುಳಿಯೂರ್ ಕಾಲಿ ಪನ್ಪುನ ಪೊಣ್ಣು ಪಿಲಿ ಐರ್ಬೊಕ್ಕ ಶಿವಪಾರ್ವತಿ ನಕಲು ಮರಿಲೆಗ್ ಆಶೀರ್ವಾದ ಮಲ್ತದು ಕೈಲಾಸಗ ಪೋಪೇರ್ಗೆ ಇಂಚ ಈ ಐನೇ ಪಿಲಿಲ ಕಾಡು ಗೊಬ್ಬು ಅಂತ ಒಂತೆ ಮಲ್ಲಾನಾಗ ಕಾಡು ಬುಡ್ದು ಊರು ಬರಿಯರೆ ಶುರು ಮಲ್ತ ಗ್ರಾಮಡ್ ಸುತ್ತೆರೆ ಸುರು ಮಲ್ತ ಒಂಜಿ ಸಲ ಕರುಂಬ್ರತ್ತಿರಿ ವಾಣಿಯಾರ್ ಪನ್ಪುನಾಯಗ ಸೇರಿನ ಪೆತ್ತನ ತಿಂದು ಪಾಡುವ ಪಂಡ ಪೆತ್ತ ಇಜ್ಜಿ ಪನ್ನಗ ವಾಣಿಯರ್ ಒಂದು ಪಿಲಿಯೇ ಐನ್ ತಿಂದು ಪಾಡ್ದುಪ್ಪು ಬಂದು ಎನ್ನಿವಿ ಅಂಚಾದ ವಾಣಿಯನ್ಗೆ ಈ ಪಿಲಿತ ಮಿತ್ತು ಮಸ್ತ್ ಕೋಪ ಬರ್ಪುಂಡು ಪಿಲಿನ ಕೆರ್ರೆಗೋಸ್ಕರ ಐ ಕರಿಂತಿರಿ ನಾಯರ್ ಪನ್ಪುನ ಒಂಜಿ ಅನುಭವಿ ಬೇಟೆಗಾರನ ಲೆಪ್ಡಾವೆ ಪಿಲಿನ ಪತ್ತೆರೆ ಪೋಯಿನಂಚಿನ ಕರಿಂತಿರಿ ನಾಯರ್ಗಳ ಪೆತ್ತದ ಸ್ಥಿತಿಯೇ ಬರ್ಪುಂಡು ಪಂಡ ಕರಿಂತಿರಿ ನಾಯರ್ಲ ಕಾಣೆಯಾದ ಪೋಪೆ ಐ ವಾಪಸ್ ಬರ್ಪುನನೇ ಇಜ್ಜಿ ಪಂದು ಗೊತ್ತಾನಾಗ ವಾಣಿಯನ್ ಕರಿಂತಿರಿ ನಾಯರ್ನ ನಾಡೊಂದು ಪೋಪೆ ಅಪಗ ಆಯನ ಗಾಡಿ ದುಂಬೆ ಬೋಪುಜಿ ಪಂಡ ಆಯನ ಸೇವಕ್ಕೆ ಬುಡ್ನಾಗ ಗಾಡಿ ದುಂಪುಜಿ ಅವು ದುಂಬುದ ಕಾಲದ ಓವಾಂಡ್ಲ ಎತ್ತು ಬಂಡಿ ಇಜಿನ ಓವಾಂಜಿ ಗಾಡಿ ಆದ ಉಪ್ಪು ಅವು ದುಂಬೆ ಪೋಪುಜಿ ಅಪಗ ವಾಣಿಯನ್ ಆಯನ ಕುಲದೇವತೆ ರಾಜರಾಜೇಶ್ವರಿನ ಬೇಡನ್ವಿ ಆಯನ ಗಾಡಿ ಅಪಗ ದುಂಬು ಪೋಯರೆ ಶುರುವಾಡು ಅವು ಮಾತ್ರ ಆತಂದೆ ಆಯಗೊಂಜಿ ದೈವಿಕ ವಾಣಿ ಕೇನುಡು ಕೆಲವೊಂಜಿ ಕತೆಟ್ ದು ವಾಣಿಯನ್ನ ಸೊಪ್ನಾಡು ಪಂಡ ಕನಟು ಬರ್ತದ ಈ ದೈವಿಕ ವಾಣಿ ಕೇನುಡು ಈ ವಾಣಿದ ಪ್ರಕಾರ ಆ ಪಿಲಿಕ್ಕುಲು ಸಾಮಾನ್ಯ ಪಿಲಿಯಾತ್ ಅವು ಪಿಲಿತ ರೂಪಡಪ್ಪುನ ದೇವೇರು ಅವು ಮಾತ್ರ ಅತ್ತಂದೆ ಕರಿಂತಿರಿ ನಾಯರ್ಲ ಅಕುಲ್ನ ಒಟ್ಟಿಗೆ ಉಲ್ಲೆಂದು ಕೇಂದು ಬರ್ಪುಂಡು ವಾಣಿಯನ್ ಈ ವಿಷಯನ ಜ್ಯೋತಿಷ್ಯರಿಡ ಕೇಂದು ತೂನಾಗ ಅವು ಅಂದು ಪಂದು ಗೊತ್ತಾನಾಗ ಪಿಲಿವೇಷಡ್ ಇಪ್ಪುನ ದೇವೇರಿಗ್ಲ ಅಂಚನೆ ಒಟ್ಟಿಗೆ ಕರಿಂತಿರಿ ನಾಯರಿಗ್ಲ ತೆಯ್ಯಂ ಪ್ರದರ್ಶಿಸೇರೆ ಸುರುಮಲ್ತೆ ಇಂಚ ಕೇರಳ ಶಿವ ಪಿಲಿಯಾಯನ ಅವತಾರಗೋಸ್ಕರ ಪುಳಿಕಂಡನ್ ತೆಯ್ಯಂ ಉಂಡು ಅಂಚನೆ ಪಾರ್ವತಿ ಕರಿಂ ಪುಲಿಂಗಾಳಿ ఒక మగలు పిలి పులియూర్ కాలి తెయ్యంలా ఉండు ఒక ఈ 4 ఆంజోకులు పండ కండపులి మారపులి కాళపులి పులియూర్ కన్నం తెయ్యంలా ఉండు ఒక నెత్త ಒಟ್ಟಿಗೆ ಕರಿಂತಿರಿ ನಾಯರ್ನ ತೆಯ್ಯಂಲ ಕೆಲವು ದಿಕ್ಕಿಡು ಉಪ್ಪುಂಡು ನನ್ನ ಕೆಲವೊಂಜಿ ದಿಕ್ಕಿಡು ಪಾರ್ವತಿ ಪುರಿಂಗಾಳಿ ಕಾಲಿ ಬೊಕ್ಕ ಮಗಲ್ ಪುಳಿಯೂರ್ ಕಾಲಿನ ತೆಯ್ಯಂ ಒಟ್ಟಿಗೆ ನಡಪುನ ಜಾಗಲ ಉಂಡು ಮುಲ್ಪ ವಳಿಯ ತಂಬುರಾಟಿ ಪಂಡ ಪಾರ್ವತಿನ ವಳಿಯ ತಂಬುರಾಟಿ ಬೊಕ್ಕ ಮಗಲಿನ ಚೆರಿಯ ತಂಬುರಾಟಿ ಪಂದು ಲೆಪ್ಪೇರು ನನ್ನ ಕೆಲವೊಂಜಿ ಜಾಗೇಡು ಪುಳಿಯೂರ್ ಕಣ್ಣನ್ ಬೊಕ ಪುಳಿಯೂರ್ ಕಾಲಿಗೆ ಮಾತ್ರ ತೆಯ್ಯಂ ಇಪ್ಪುಂಡು ನನ್ನ ತೆಯ್ಯಂ ಕಟ್ಟುನಕಳು ವನ್ನನ್ ಸಮುದಾಯದಕಲು